ಮಾತೆರೆಗ್ಲ ಹೊಸ ವರ್ಷದ ಎಡ್ಡೆಪುಲು ಅಂಚೆನೆ ನಮಕ್ ಹೊಸ ವರ್ಷ ನಿಜವಾದ ಯುಗಾದಿಗ್ ಆಂಡ 2025ನೇ ಇಸವಿ ಕ್ಯಾಲೆಂಡರ್ ಚೇಂಜ್ ಆದ್ 2026 ಬರೋದನ್ನು ಅಂಚ ಮಾತೆರೆಗ್ಲ ಒಂಜಿ ಹೊಸ ವರ್ಷದ ಎಡ್ಡೆಪುಲು ಒಂದು ಪರೊಂದುಲ್ಲೆ ಬಿಜು ನಮ್ಮ ಓ ಹೋಟೆಲ್ ಪೂಪಿನ ವನಸ್ ಮನ್ಪೆರೆ ಬೇರೆ ಗೊತ್ತು ಇತ್ತೆ ನಿಕಲ್ ಪನ್ಪುಲ್ನ ಮಧುವನ್ ಬೋಬರ ಅಂದು ಒಂಜಿ ವೇಳೆ ಅಲ್ಪ ರಶ್ ಮಿನಿತ್ತು ನಾಂಡ ಸೀದಾ ಓಷನ್ ಪರ್ಲ್ ಪೋಯಿ ಹೋಟೆಲ್ ಬರ್ತಾ ಎಂಗಲ ಮನಸ್ಸು ಪುರಾಂಡು ಭಾರಿ ಖುಷಿ ಅಂಡು ಫುಡ್ ಪುರ ಎಸ್ ಇಮೇ ನನ್ನ ಒಂಜಿ ಗಡ್ಬಡ್ ಐಸ್ ಕ್ರೀಮ್ ಚಾಕ್ಲೇಟ್ ಐಸ್ ಕ್ರೀಮ್ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಗೆ ಎಂಡ್ ಮಾಡ್ತಿದ್ದಲ್ಲ ಬಾಯ್